ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 10/1/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ. ಮಧುರ ಜೋಗುಲೆ ನಿಖಲಿತ್ತೆ ಮರುಜೀವ ಜನ್ಮವಾದುಂಡು. ನಿಖಲು ಈಶ್ವರ ಅಪ್ಪಡ್ದು ಆಸ್ತಿನ ದೆತೊಂದುಲ್ಲರು. ನಿಖಲಿಗೆ ಮಸ್ತ್ ಮಲ್ಲ ಲಾಟರಿ ತಿಕ್ಕೊಂಡು ಐನೆಡ್ದವರ ಅಪಾರ ಖುಷಿ ಟುಪ್ಪೊಡು. ಪ್ರಶ್ನೆ: ನಿಖಲಿಗೆ ನಿಖುಲೇ ಸಲಹೆನು ಕೊರೋನಾಗ ಚಿಂತೆ ಸಮಾಪ್ತಿಯಾಪನು, ಕೋಪ ದೂರಾಪನು. ಉತ್ತರ: ಎಂಕುಲು ಈಶ್ವರ್ಯ ಸಂತಾನಾದುಲ್ಲ. ಎಂಕುಲು ಬಾಬನ ಸಮಾನ ಮಧುರ ಆವಡು. ಎಂಚ ಬಾಬಾ ಮಧುರ ರೂಪೊರ್ದು ತಿಳುವಳಿಕೆನ್ ಕೊರ್ಪೆರು ಕೋಪ ಮಲ್ತೊನು ಜೆರು ಅಂಚೆನೆ ಎಂಕುಲ್ಲ ಪರಸ್ಪರ ಮಧುರ ಆವಡು. ಉಪ್ಪು ನೀರೇರೆ ಬಲ್ಲಿ ದಯಪಂಡ ವಾ ಸೆಕೆಂಡ್ ಕಳೆದು ಪೋಪುಂಡ ಅವು ನಾಟಕೊಡು ಪಾತ್ರ ಉಂಡು ಪಂದು ತಿರಿಯೊಂದರು. ಚಿಂತೆನು ವಾ ಪಾತೆರೆಗು ಮಲ್ಪುನಿ. ಈ ರೀತಿ ನಿಖಲೆ ತಿರಿಪನಗ ಚಿಂತೆ ದೂರಾಪುನು, ಕೋಪ ಬಲ್ತುದು ಹೋಪುನು. ಗೀತೆ: ಇಂದುವೇ ವಸಂತ ಋತುವಾದುಂಡು. ಓಂ ಶಾಂತಿ. ಇಂದು ಈಶ್ವರ್ಯ ಸಂತಾನನ ಕುಶಿತ ಗಾಯನವಾದುಂಡು. ಈತು ಕುಶಿತ ಗಾಯನ ಸತ್ಯಗೊಟ್ಟು ಮಲ್ಪುಜೆರು. ಇತ್ತೆ ನಿಖಲಿಗೆ ಖಜಾನೆ ತಿಕ್ಕದುಂಡು. ಇದು ಮಸ್ತ್ ಮಲ್ಲ ಲಾಟರಿ ಆದುಂಡು. ಏಪ ಲಾಟರಿ ತಿಕ್ಕುಂಡು ಅಪಗ ಖುಷಿ ಆಪರು. ನಿಖುಲು ಈ ಲಾಟರಿ ಹಿಡಿದು ಜನ್ಮ ಜನ್ಮಾಂತರ ಸ್ವರ್ಗೊಡು ಸುಖನು ಭೋಗಿಸವಂದುಲ್ಲಾರು. ಇಂದು ನಿಖಲ್ನ ಮರುಜೀವ ಜನ್ಮವಾದುಂಡು. ಏರು ಬದುಕುದಿತ್ತಿಲಕನೇ ಸೈಪುಜೆರೋ ಅಕ್ಲಿಗೆ ಮರುಜೀವ ಜನ್ಮ ಪಂದು ಪನ್ಪೆರು. ಅಕ್ಲಿಗೆ ಕುಶಿತ ನಶೆ ಏರುಜಿ ಓಡೆ ಮುಟ್ಟ ಮರುಜೀವಿ ಆಪುಜೆರೋ ಪಂಡ ಬಾಬನು ಸಂತಾದು ಮಲ್ತೊನುಜೆರೋ ಅಡೆ ಮುಟ್ಟ ಪೂರ್ಣ ಆಸ್ತಿ ದಿಕ್ಕುಜಿ. ಏರು ಬಾಬನು ನೆನಪು ಮಲ್ಪೆರೋ ಅಕ್ಲೆನು ಬಾಬಾ ನೆನಪು ಮಲ್ಪೆರು. ನಿಖುಲು ಈಶ್ವರ್ಯ ಸಂತಾನಾದುಲ್ಲರು. ಎಂಕುಲು ಈಶ್ವರ ಅಪ್ಪರ್ದು ಆಸ್ತಿ ಅತ್ತಂಡ ವನನು ದೆತೊನೊಂದುಲ್ಲ ಪಂದು ನಶೆಪ್ಪೊಡು. ಐಗೋಸ್ಕರ ಭಕ್ತರು ಭಕ್ತಿ ಮಾರ್ಗೋಡು ಪೆಟ್ಟುನು ತಿನ್ಪೆರು. ಬಾಬನು ಮಿಲನ ಮಲ್ಪೆರೆಗೋಸ್ಕರ ಮಸ್ತ್ ಮಸ್ತ್ ಉಪಾಯನು ಮಲ್ತೊನುವೆರು. ಏತೊಂಜಿ ವೇದ ಶಾಸ್ತ್ರ ಪುಸ್ತಕನು ಇತ್ಯಾದಿನು ಅಪಾರವಾದ ಓದುವೆರು. ಆಂಡಲ ಪ್ರಪಂಚ ದಿನ ಪ್ರತಿದಿನ ದುಃಖಿಯ ಒಂದುಂಡು. ಅವು ತಮೋ ಪ್ರಧಾನ ಆವಡೆ ಎಪ್ಪುನು. ಇಂದು ಮುಳ್ಳುದ ಮರವಾದುಂಡು. ಬಬುಳ್ನಾಥ ಬತುದು ಮುಳ್ಳುರ್ದು ಪೂವಾದು ಮಲ್ತೊಂದುಲ್ಲೇರು. ಮುಳ್ಳು ಮಸ್ತ್ ಮಲ್ಲ ಮಲ್ಲಾದುಂಡು. ಮಸ್ತ್ ಜೋರಾದು ತಾಗೊಂದುಂಡು ಅತ್ತಂಡ ಕಂತೊಂದುಂಡು. ಐಕ್ ಮಸ್ತ್ ಪ್ರಕಾರದ ಪುದರ್ನು ದೀತೆರು. ಸತ್ಯಗೊಟ್ಟು ಇಂದು ಮಾತಲ ಉಪ್ಪುಜಿ. ಇಂದು ಮುಳ್ಳುದ ಪ್ರಪಂಚವಾದುಂಡು ಒಂದು ಬಾಬಾ ತೆರಿಪೆರು. ಪರಸ್ಪರಡು ದುಃಖನು ಕೊರ್ಪೆರು. ಇಲ್ಲಲು ಜೋಕುಲು ಅಪ್ಪೆ ಅಮ್ಮೆ ಮಾತೆರೆಗಲ ಮಸ್ತ್ ದುಃಖನು ಕೊರ್ಪುನ ರೀತಿ ಕುಪುತ್ರ ಜೋಕುಲು ಉಪ್ಪೇರು. ಮಾತೆರ್ಲ ಒಂಜೇ ಸಮಾನ ಉಪ್ಪುಜೇರು. ಮಾತೆರ್ದಲ ಹೆಚ್ಚ ದುಃಖ ಕೊರ್ಪುನಂಚಿನಾರು ಏರು ಮನುಷ್ಯರಿಂದನು ತಿರಿಯೊಂದಿಜೇರು. ಈ ಗುರುಕುಲೆ ಪರಮಾತ್ಮನ ಮಹಿಮೆನು ಮರೆಮಲ್ತು ಬುಡ್ತೆರು ಎಂದು ಬಾಬಾ ಪನ್ಪೇರು. ಎಂಕುಲು ಅರೆಗ್ ಮಸ್ತ್ ಮಹಿಮೆನು ಮಲ್ತುದ ಆರು ಪರಂಪಿತ ಪರಮಪೂಜ್ಯ ಪರಮಾತ್ಮ ಆದುಲ್ಲೇರು. ಶಿವನ ಚಿತ್ರಲ ಮಸ್ತ್ ಎಡ್ಡೆಂಡು. ಆಂಡ ಶಿವಜ್ಯೋತಿರ್ಬಿಂದು ಅತ್ತು ಬಂದು ಮಸ್ತ್ ಜನಕುಲು ಪನ್ಪೇರು. ದಯಪಂಡಾರು ಆತ್ಮನೇ ಪರಮಾತ್ಮ ಬಂದು ಪನ್ಪೇರು. ಆತ್ಮ ಮಸ್ತ್ ಸೂಕ್ಷ್ಮವಾದುಂಡು. ಬ್ರೊಕುಟಿದ ಮಧ್ಯೋಡು ಕುಳ್ದುಂಡು. ಪರಮಾತ್ಮ ಈತ್ತು ಮಲ್ಲ ಆಕಾರ ಎತ್ತಿನಂಚಿನ ರೀತಿಯರೆ ಎಂಚ ಸಾಧ್ಯ. ಮಸ್ತ್ ವಿದ್ವಾಂಸರು ಆಚಾರ್ಯರು ಪರಮಾತ್ಮಗ ಈ ರೀತಿದ ರೂಪ ಇಜ್ಜಿ ಬಣ್ಣಗ ಬೀಕೆಲೆನು ತೂದು ತಿಳಿಪಿರು. ಅಕುಲು ಆರ ಅಖಂಡ ಜ್ಯೋತಿರ್ಮಯ ತತ್ವ 1000 ಸೂರ್ಯರ್ದುಲ ತೇಜೋಮಯವಾದುಲ್ಲೇರು ಪನ್ಪುನ ತಪ್ಪಾದುಂಡು. ಬೆರ್ನ ಸರಿಯಾಯಿನ ಮಹಿಮೆನು ಬಾಬನೇ ಸ್ವಯಂ ತೆರಿಪೆರು. ಆರು ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲೇರು. ಈ ಸೃಷ್ಟಿ ಒಂಜಿ ಉಲ್ಟಾ ವೃಕ್ಷ ಆದುಂಡು. ಸತ್ಯಯುಗ ತ್ರೇತಯುಗೊಟ್ಟು ಅರೆನಿ ಏರ್ಲ ನೆನಪು ಮಲ್ಪುಜೆರು. ಮನುಷ್ಯರು ಏಪ ದುಃಖಿಯಾದುಪ್ಪೇರು ಅಪಗ ಹೇ ಭಗವಂತ, ಹೇ ಪರಮಪಿತ ಪರಮಾತ್ಮ ದಯೆ ತೊಚ್ಪಲೆ ಬಂದು ನೆನಪು ಮಲ್ಪೇರು. ಸತ್ಯಯುಗ ತ್ರೇತಯುಗೊಟ್ಟು ಏರ್ಲ ದಯೆನು ನಟ್ಟುಜೇರು. ಆ ಬಾಬಾ ರಚಯಿತ ಆದುಲ್ಲೇರು. ರಚನೆಲ ಪೊಸತಾದುಂಡು. ಆ ಬಾಬನ ಮಹಿಮೆಲ ಅಪರಮಪಾರವಾದುಂಡು. ಜ್ಞಾನಸಾಗರ ಪತಿತ ಪಾವನ ಆದುಲ್ಲೇರು. ಜ್ಞಾನದ ಸಾಗರ ಬಂದಾಗ ಅವಶ್ಯವಾದ ಜ್ಞಾನನು ಕೊರ್ಪೆರು.
ఆరు సచ్చిత్ ఆనంద స్వరూపాదుల్లేరు, చైతన్యవాదుల్లేరు. జ్ఞానల చైతన్య ಆತ್ಮಡು ಧಾರಣೆ ಆಪುಂಡು. ಎಂಕುಲು ಈ ಶರೀರವನ್ನು ಬುರ್ದು ಪೋನಗ ಆತ್ಮಡು ಜ್ಞಾನದ ಸಂಸ್ಕಾರ ಒಪ್ಪುಂಡು. ಬಾಲ್ಯಾದಿತ್ಯನಲ ಸಂಸ್ಕಾರ ಅದುಪ್ಪುಂಡು. ಅಂಡ ಕರ್ಮೇಂದ್ರಿಯಲು ಎಲ್ಲಿ ಅದುಪ್ಪುನ ಕಾರಣ ಪಾತೆರ ಸಾಧ್ಯಚ್ಚು. ಕರ್ಮೇಂದ್ರಿಯಲು ಮಲ್ಲಾಯಿ ಬೊಕ್ಕ ನೆನಪು ಮಲ್ತಂಡ ಸ್ಮೃತಿ ಬರ್ಪುಂಡು. ಎಲ್ಲಿ ಜೋಕುಲು ಶಾಸ್ತ್ರನು ಕಂಠಪಾಠ ಮಲ್ಪೆರು. ಇನ್ನು ಮಾತಲ ಪಿರೋದು ಜನ್ಮದ ಸಂಸ್ಕಾರ ಅದನ್ನು. ಇತ್ತೆ ಬಾಬಾ ನಮಕ್ ಜ್ಞಾನದ ಆಸ್ತಿಯನ್ನು ಕೊರೊಂದುಲ್ಲೇರು. ಇಡೀ ಸೃಷ್ಟಿದ ಜ್ಞಾನ ಬೆರ್ನ ಕೈತಲುಂಡು. ದೇಪಂಡ ಬೀಜ ರೂಪ ಆದುಲ್ಲೇರು. ಎಂಕುಲೆಗ್ ಬೀಜ ರೂಪ ಬಂದು ಪನ್ಪುಜ. ಬೀಜಡು ಅವಶ್ಯವಾದ ವೃಕ್ಷದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಒಪ್ಪುಂಡು. ಐನೆರ್ದವರ ಯಾನು ಸೃಷ್ಟಿದ ಬೀಜ ರೂಪ ಆದುಲ್ಲೆ ಬಂದು ಬಾಬಾ ಸ್ವಯಂ ಪನ್ಪೇರು. ಈ ವೃಕ್ಷದ ಬೀಜಲ ಮಿತ್ತುಪ್ಪುಂಡು ಸಚ್ಚಿತ್ತ ಆನಂದ ಸ್ವರೂಪ ಜ್ಞಾನ ಸಾಗರ ಅಪ್ಪಾದುಲ್ಲೇರು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಆರಡೊಂದು ಇಜ್ಜಿ ಪಂಡಿತ್ತಂಡ ದಾದಾಪುಂಡು. ಶಾಸ್ತ್ರದ ಜ್ಞಾನ ಒಪ್ಪುಂಡಾನೆ ಅವು ಮಸ್ತ್ ಜನಕೊಳ್ಳುಂಡು. ಪರಮಾತ್ಮ ಅವಶ್ಯವಾದ ಪೊಸತೆನ್ ತೆರಿಪೋಯರು. ಐನು ಒವ್ವೇ ವಿದ್ವಾನರು ಎಂಚಿನಕುಲು ತೆರಿಯೊಂದಿಜೀರು. ಎರಡಾಂಡಲಕೇನ್ಲೆ ಈ ಸೃಷ್ಟಿರೂಪಿ ವೃಕ್ಷದ ಉತ್ಪತ್ತಿ ಪಾಲನೆ ವಿನಾಶ ಎಂಚಾಪುಂಡು. ಇನ್ನೆತ ಆಯಸ್ಸು ಏತುಂಡು. ಇಂದು ಏರ್ನ ಬುದ್ಧಿಡ್ಲ ಸಾಯಿಚ್ಚು. ಇನ್ನೇನು ಏರ್ಲ ತೆರಿಪೇರ ಸಾಧ್ಯಚ್ಚು. ಸರ್ವಶಾಸ್ತ್ರಮೈ ಶಿರೋಮಣಿ ಒಂಜೇ ಗೀತೆ ಆದುಂಡು. ಬಾಕಿ ಮಹಾತಲ ಐತ ಇಲ್ಯ ಜೋಕುಲಾದುಂಡು. ಗೀತೆನು ಓದು ನೆಡ್ದವರ ಇಂಚಿನ ಸಹ ತೆರಿಯೊಂಜೇರು. ಐನೆಡ್ದವರ ಶಾಸ್ತ್ರನು ಓದು ನೆಡ್ದವರ ಲಾಭದಾದ. ಆಸ್ತಿಲ ಅವಶ್ಯವಾದ ಗೀತೆರ್ದು ತಿಕ್ಕೊಂಡು ಇತ್ತೆ ಬಾಬಾ ಇಡೀ ನಾಟಕದ ರಹಸ್ಯನ್ ತೆರಿಪ ಒಂದುಲ್ಲೇರು. ಬಾಬಾ ಕಲ್ಲು ಬುದ್ಧಿ ಎಡ್ದು ಬಂಗಾರದ ಬುದ್ಧಿಯಾದು ಮಲ್ತದು ಪಾರಸನಾಥಾದು ಮಲ್ಪೇರು. ಇತ್ತೆ ಮಾತೆಲ್ಲ ಕಲ್ಲು ಬುದ್ಧಿದಕಲು ಕಲ್ಲುದ ನಾಥ ಆದುಲ್ಲೇರು. ಪಂಡ ಕಳ್ಳದ ಒಡೆಯಾದುಲ್ಲೇರು. ಅಂಡ ಅಕಲು ಅಕಲಿಗೆ ಮಲ್ಲ ಮಲ್ಲ ಬಿರುದುನು ಕೊರ್ದು ಬರ್ತೇರು. ಅಕ್ಲೇನು ಪಾರಸ ಬುದ್ಧಿ ಬಂದು ತೆರಿಯೊಂದು ಕುಲ್ದೇರು. ಎನ್ನ ಮಹಿಮೆಲ ಮಾತೆರ್ದಲ ಬೇತೆನಾದುಣ್ಣೊಂದು ಬಾಬಾ ಪನ್ಪೇರು. ಯಾನು ಜ್ಞಾನದ ಸಾಗರ, ಆನಂದದ ಸಾಗರ, ಸುಖದ ಸಾಗರ ಆದುಲ್ಲೆ. ಈ ರೀತಿದ ಮಹಿಮೆನು ದೇವತೆಲೆಗೆ ಬಂದ ಸಾಧ್ಯಚ್ಚು. ಭಕ್ತರು ದೇವತೆಲ್ನ ಎದುರುಡು ಪೋದು ಈರು ಸರ್ವಗುಣ ಸಂಪನ್ನ ಪಂದು ಪನ್ಪೇರು. ಬಾಬನ ಒಂಜೇ ಮಹಿಮೆಯಾದುಂಡು ಐನು ನಮ ತಿರಿಯೊಂದ. ಇತ್ತೆ ಮಂದಿರೊಳಗು ಪೋನಗ ಬೇರು ಪೂರ್ಣ 84 ಜನ್ಮನು ದೆತೊಂದೇರು ಪನ್ಪುನ ಜ್ಞಾನ ನಮ್ಮ ಬುದ್ಧಿಡುಂಡು. ಏತೊಂಜಿ ಖುಷಿ ಉಂಡು ಸುರುಕು ಈ ಸಂಕಲ್ಪ ಬರೊಂದಿತ್ತಂಡೆ. ನಮಕ್ ಈ ರೀತಿ ಮಲ್ಪೇರು ಬಂದು ಇತ್ತೆ ನಿಕ್ಲಿಗೆ ತಿರಿತೀನಿ. ಬುದ್ಧಿಡು ಮಸ್ತ್ ಪರಿವರ್ತನೆ ಬೈದಂಡು ಪರಸ್ಪರಡು ಮಸ್ತ್ ಮಧುರ ಆದುಪ್ಪುಲೆ ಪಂಡು ಬಾಬಾ ತೆರಿಪವೇರು. ಉಪ್ಪು ನೀರಾವಚ್ಚಿ ಬಾಬಾ ಏಪಲ ಏರೆಗ್ಲ ಕೋಪ ಮಲ್ಪುಚೇರು. ಮಸ್ತ್ ಮಧುರ ರೂಪಡ್ದು ತೆರಿಪದು ಕೊರ್ಪೇರು. ಒಂಜಿ ಸೆಕೆಂಡ್ ಪಾಸ್ ಆಂಡಲ ಅವು ನಾಟಕದ ಪಾತ್ರದ ತುಪ್ಪುಂಡು ಬಂದು ಪನ್ಪೇರು. ಐತೆ ಚಿಂತನೆ ಎಂಚಿನ ಮಲ್ಪೊಡು ಇಂದುವೇ ರೀತಿ ನಿಖಿಲಿಗೆ ತೆರಿಪದು ಕೊರಡು. ನಿಖುಲು ಈಶ್ವರ್ಯ ಸಂತಾನರು ಕಡಿಮೆದಾನೆ. ಎಂಗುಲು ಈಶ್ವರ್ಯ ಸಂತಾನರು ಅವಶ್ಯವಾದ ಈಶ್ವರನ ಕೈತಲು ಉಪ್ಪೆ ಪಂದು ನಿಖಿಲಿಗೆ ತೆರೀದನು. ಈಶ್ವರ ನಿರಾಕಾರ ಆದುಲ್ಲೆ ಐನರ್ದವರ ಆಯನ ಸಂತಾನ ಎಲ್ಲ ನಿರಾಕಾರ ಆದುಪ್ಪೇರು. ಅವೇ ಸಂತಾನರು ಇತ್ತೆ ಶರೀರ ಒಂದೇತೊಂದು ಪಾತ್ರ ಮಲ್ತೊಂದುಲ್ಲೇರು. ಸ್ವರ್ಗುಡು ಮನುಷ್ಯರು ದೇವದೇವತ ಧರ್ಮದಕ್ಲಾದಿತ್ತೇರು. ಒಂಜಿ ವೇಳೆ ಮಾತನ ಲೆಕ್ಕನು ದೆಪ್ಪುನಗ ಏತೊಂಜಿ ತರೆನ ಹಾಲು ಮಲ್ತೊನೇರು. ಆಂಡಲ ನಂಬರ್ ವಾರ ಸಮಯದ ಅನುಸಾರ ಜನ್ಮನು ದೆತೊನೇರು. ಮನುಷ್ಯರು ಸುರುಕು ನಾಯಿ ಪುಚ್ಚೆ ಅಂಚನೆ ಜನ್ಮ ದೆತೊನೇರು ಬಂದು ತೆರಿಯೊಂದಿತ್ತೇರು. ಇತ್ತೆ ಬುದ್ಧಿಡು ರಾತ್ರಿ ಪಗೆಲ್ದ ವ್ಯತ್ಯಾಸ ಬೈದನು. ಇದು ಮಾತಲ ಧಾರಣ ಮಲ್ಪನಂಚಿನ ಪಾತ್ರ ಆದುಂಡು. ಇತ್ತೆ 84 ಜನ್ಮನು ಪೂರ್ಣ ಮಲ್ತರು ಬಂದು ಸರಳವಾದ ತೆರಿಪವೇರು. ಇತ್ತೆ ಇಂದು ಚೀಚಿ ಶರೀರವಾದುಂಡು ಇಂದೇನು ಬುಡೋಡು. ಇಂದು ಮಾತನ ಜಡಜಡೀಭೂತ ಪರತ್ ಶರೀರವಾದುಂಡು. ತಮೋ ಪ್ರಧಾನ ಶರೀರವಾದುಂಡು. ಇಂದೆರ್ದು ಮಮತೆನು ದೆತ್ತದು ಪಾಡ್ಲೆ. ಪರತ್ ಶರೀರನು ನೆನಪು ದ್ಯಾಗ ಮಲ್ಪೋಡು. ಇತ್ತೆ ನಿಖಿಲ್ನ ಹೊಸ ಶರೀರವನ್ನು ನೆನಪು ಮಲ್ಪಲೆ ಅವು ಸತ್ಯೋಗುಟ ದಿಕ್ಕುನು. ವಯ ಮುಕ್ತಿಧಾಮಗು ಹೋದು ಸತ್ಯೋಗಕ್ಕೂ ಬರೋಡಪುನು. ಎಂಕುಲು ಜೀವನ್ ಮುಕ್ತಿಡು ಪೋಪ ಬೇತೆ ಮಾತೆಲ್ಲ ಮುಕ್ತಿಧಾಮಗು ಪೋಪೇರು. ಅಹಕಾರದ ಬೊಕ್ಕ ಜಯ ಜಯಕಾರ ಆಪುನು. ಆತ ಜನಕುಲು ಸೈಪೇರು. ಐಕ್ ನಿಮಿತ್ತರು ಕಾರಣ ಆಪೇರು. ಪ್ರಕೃತಿ ಕೋಪಲು ಬರ್ಪುಂಡು.
ಕೇವಲ ಸಾಗರ ಮಾತ್ರ ಮಾತಾ ಕಂಡೊಲ್ಲ ವಿನಾಶ ಮಲ್ಪುಜಿ ಮಾತಲ ವಿನಾಶ ಮಲ್ಪೊಡೆ ಬಾಕಿ ಭಾರತ ಅವಿನಾಶಿ ಕಂಡ ಒರಿಯುಂಡು ದೇಪಂಡ ಶಿವಬಾಬಾ ಜನ್ಮಸ್ಥಳವಾದುಂಡು. ಇದು ಮಾತೆರ್ದುಲ ಮಲ್ಲ ಸ್ಥಾನವಾದುಂಡು. ಬಾಬಾ ಮಾತೆರ್ನಲ ಸದ್ಗತಿನ ಮಲ್ಪೇರು ಪಂಡು ಮಾತಾ ಮನುಷ್ಯರಿಗೆ ತೆರೆದಿಚ್ಚಿ ಅಕುಲು ತೆರೆಯೊಂದೆ ಉಪ್ಪುನು ಸಹ ನಾಟಕಡು ನೋಂದಣಿಯಾದುಂಡು. ಆಯ್ನೆಡ್ದವರ ಬಾಬಾ ಪನ್ಪೇರು ಜೋಕುಲು ಎನಿಕುಲು ಎಂಚಿನೆನ್ ತೆರೆಯೊಂಜರು ಎಂಚಿನೆಲ್ಲ ತೆರೆಯೊಂದಿಜರು ಯಾನ್ ನಿಗಳಿಗೆ ರಚಯಿತ ಬೊಕ್ಕ ರಚನೆ ಅತ್ತಂಡ ಮನುಷ್ಯ ಸೃಷ್ಟಿ ಐನ್ ಋಷಿ ಮುನಿಕುಲು ಬೇ ಅಂತೆಜ್ಜಿ ಪಂಡು ಪನ್ಪೇರು. ಇಡೀ ಪ್ರಪಂಚದ ಐನು ವಿಕಾರ ಮಸ್ತ್ ಮಲ್ಲ ಶತ್ರು ಆಗುದುಲ್ಲೆ ಪಂಡು ಏರುಗ್ಲ ತೆರೆದಿಜಿ ವಾ ರಾವಣನು ಭಾರತವಾಸಿಲು ಆತ್ಮಿಕವಾದ ಬಾಬಾನು ತೆರೆಯೊಂದಿಜರು. ವಿಕಾರವು ಒವ್ವೇ ರೂಪಡಿಜ್ಜಿ. ಈ ವಿಕಾರದ ಸ್ಥಿತಿ ಎಡ್ಡೆ ಪಂಡ ಮಧ್ಯಮ ಕನಿಷ್ಠ ಆದುಪ್ಪುಂಡು ಉತ್ತಮ ಆದುಪ್ಪುಂಡು ಮಧ್ಯಮ ಆದುಪ್ಪುಂಡು ಕನಿಷ್ಠ ಆದುಪ್ಪುಂಡು. ಕೆಲವರಡ ಕಾಮದ ನಶೆ ಒಂಜೇ ಸರಿ ತಮೋ ಪ್ರಧಾನ ಆದುಪ್ಪುಂಡು. ಕೆಲವರಡ ರಜೋದ ನಶೆ ಉಪ್ಪುಂಡು. ಕೆಲವರಡ ಸತೋದ ನಶೆ ಉಪ್ಪುಂಡು. ಕೆಲವರು ಬಾಲಬ್ರಹ್ಮಚಾರಿ ಆದುಪ್ಪೇರು. ಸಂಭಾಲನೆ ಮಲ್ಪುನು ಸಹ ಒಂಜಿ ಜಂಜಾಟವಾದುಂಡು ತೆರೆಯುವರು. ಸನ್ಯಾಸಿಲೆಡ ಬಾಲಬ್ರಹ್ಮಚಾರಿಗಳು ಎಡ್ಡೆಪ್ಪೇರು ಬಂದು ಪನ್ಪೇರು. ಸರ್ಕಾರದ ಕಳಿಗಳ ಎಡ್ಡೆ ದೇಪಂಡ ಜೋಕುಲ್ನ ವೃದ್ಧಿ ಅಪುಜಿ ಪವಿತ್ರತೆದ ಶಕ್ತಿ ತಿಕ್ಕೊಂಡು ಪನ್ಪುನ ಗುಪ್ತವಾದನು. ಸನ್ಯಾಸಿಲು ಪವಿತ್ರ ಆದುಪ್ಪೇರು. ಎಲ್ಲಿ ಜೋಕುಲು ಪವಿತ್ರ ಆದುಪ್ಪೇರು ವಾನಪ್ರಸ್ಥಿಲು ಪವಿತ್ರ ಆದುಪ್ಪೇರು. ಆಯ್ನೆಡ್ದವರ ಪವಿತ್ರತೆದ ಬಲ ತಿಕ್ಕೊಂದುಪ್ಪುಂಡು. ಜೋಕುಲು ಈತ್ ಆಯಸ್ದಕುಲು ಆಯಸ್ ಮುಟ್ಟ ಪವಿತ್ರ ಆದುಪ್ಪೋಡು ಬಂದು ನಿಯಮ ಉಂಡು. ಆಯ್ನೆಡ್ದವರ ಬಲಲ ತಿಕ್ಕೊಂಡು ನಿಕುಲು ಸತೋ ಪ್ರಧಾನ ಪವಿತ್ರ ಆದುಲ್ಲರು. ಈ ಅಂತಿಮ ಜನ್ಮಡು ನಿಕುಲು ಬಾಬನ ಜೊತೆ ಪ್ರತಿಜ್ಞೆ ಮಲ್ಪುಲೆ. ನಿಕುಲು ಸತ್ಯಯುಗದ ಸ್ಥಾಪನೆಯನ್ನು ಮಲ್ಪುನಕುಲು ಆದುಲ್ಲರು. ಏರು ಮಲ್ಪರು ಅಕುಲು ಪವಿತ್ರ ಪ್ರಪಂಚದ ಮಾಲೀಕ ಆದುಪ್ಪೇರು. ಅವು ನಂಬರ್ ವಾರು ಪುರುಷಾರ್ಥದ ಅನುಸಾರವಾದುಂಡು. ಇದು ಈಶ್ವರ್ಯ ಕುಟುಂಬ ಆದುಂಡು. ಈಶ್ವರನ ಜೊತೆ ಎಂಕುಲು ಕಲ್ಪಡು ಒಂಜಿ ಸರಿ ಮಾತ್ರ ಉಪ್ಪ ಐದು ಬೊಕ್ಕ ದೈವಿ ಮನೆತನಡು ಜನ್ಮನು ದೆತನುವ. ಈ ಒಂಜಿ ಜನ್ಮ ದುರ್ಬಲವಾದುಂಡು. ಈ ಈಶ್ವರ್ಯ ಕುಲವು ಎಡ್ಡೆ ಆದುಂಡು. ಬ್ರಾಹ್ಮಣ ಕುಲ ಮಾತೆಡ್ದಲು ಶ್ರೇಷ್ಠವಾದುಂಡು. ತೀರ್ಥದ ಮಟ್ಟದ ಕುಲೊಡ್ದು ಪಂಡ ಕೆಲ ಮಟ್ಟದ ಕುಲೊಡ್ದು ಎಂಕುಲು ಶ್ರೇಷ್ಠ ಬ್ರಾಹ್ಮಣ ಕುಲ ತಕುಲಾದುಲ್ಲ. ಏಪ ಶಿವಬಾಬಾ ಬ್ರಹ್ಮನು ರಚನೆ ಮಲ್ಪರೋ ಅಪಗ ಬ್ರಾಹ್ಮಣರನ್ನು ರಚನೆ ಮಲ್ಪೇರು. ಏತುಂಜಿ ಖುಷಿ ಇಪ್ಪೋಡು ಎಂಕುಲು ಬಾಬನ ಸರ್ವಿಸಿಡುಲ್ಲ. ಎಂಕುಲು ಈಶ್ವರನ ಸಂತಾನಾದುಲ್ಲ ಬೊಕ್ಕ ಈಶ್ವರನ ಶ್ರೀಮತಲಕ ನಡತೊಂದುಲ್ಲ. ತಮ್ಮ ನಡತೆರ್ದು ಅಕಲ್ನ ಪುದರ್ನು ಪ್ರಸಿದ್ಧ ಮಲ್ಪೋಡು. ಅಸುರಿ ಗುಣ ಇತ್ತಿನಂಚಿನಕುಲು ನಿಕುಲು ದೈವ ಗುಣ ಇತ್ತಿನಕುಲಾದುಲ್ಲರು ಎಂದು ಬಾಬಾ ಪನ್ಪೇರು. ಏಪ ನಿಕುಲು ಸಂಪೂರ್ಣ ಅಪರೋ ಅಪಗ ನಿಕುಲ್ನ ನಡವಳಿಕೆ ಮಸ್ತ್ ಎಡ್ಡೆಪ್ಪುಂಡು. ದೈವಿ ಗುಣಲ ನಂಬರ್ ವಾರ ಅನುಸಾರವಾದುಪ್ಪುಂಡು. ಅಸುರಿ ಗುಣ ಎತ್ತಿನಕುಲು ನಂಬರ್ ವಾರ ಆದುಲ್ಲೇರು. ಬಾಲ ಬ್ರಹ್ಮಚಾರುಲು ಆವುಲ್ಲೇರು. ಸನ್ಯಾಸುಲು ಪವಿತ್ರ ಅದು ಮಸ್ತ್ ಎಡ್ಡೆಪ್ಪೇರು. ಬಾಕಿ ಅಕುಲು ಏರೆಗ್ಲ ಸದ್ಗತಿನ ಮಲ್ಪುಜೇರು. ಒಂಜಿ ವೇಳೆ ಏರಾಂಡಲ ಗುರುಕುಲು ಸದ್ಗತಿಯನ್ನು ಮಲ್ತೆರಡ ಜೊತೆಟೆ ಲೆತೊಂದು ಪೋಪೇರು. ಅಂಡ ಸ್ವಯಂ ಬುರ್ದು ಪಿದರ್ದು ಪೋಪೇರು. ಮುಲ್ಪ ಬಾಬಾ ನಿಕ್ಲೆನು ತನ್ನ ಜೊತೆಟು ಲೆತೊಂದು ಪೋಪೇರು ಬಂದು ಬಾಬಾ ಪನ್ಪೇರು. ನಿಕ್ಲೆನು ಜೊತೆಟು ಲೆತೊಂದು ಪೋಯರಗೋಸ್ಕರ ಯಾನು ಬೈದೆ ಅಂಡ ಅಕುಲು ಲೆತೊಂದು ಪೋಯರೆ ಸಾಧ್ಯಜ್ಜಿ. ಗೃಹಸ್ಥಿಲ್ನ ಕೈತಲು ಸ್ವಯಂ ಜನ್ಮನು ದೆತೊಂಡೇರು. ಸಂಸ್ಕಾರದ ಕಾರಣ ಸನ್ಯಾಸಿನ ಗುಂಪುಡು ಬರ್ಪೇರು. ನಾಮರೂಪ ಪ್ರತಿಯೊಂಚಿ ಜನ್ಮಡ್ಲ ಬದಲಾಪುಂಡು. ಸತ್ಯೋಗೊಟ್ಟು ಮುಲ್ಪದ ಪುರುಷಾರ್ಥದ ಅನುಸಾರ ಜನ್ಮ ತಿಕ್ಕುಂಡು. ಎಂಕುಲು ಈ ಪದವಿನ ಎಂಚ ಪಡೆಯೊಂದುಲ್ಲ ಪಂದು ಅಲ್ಪ ನಮಕ್ ತಿರಿಯುಜಿ. ಏರು ಕಲ್ಪದ ಸುರುಕು ಪುರುಷಾರ್ಥಿ ಆದುಪ್ಪೇರೋ ಅಕುಲೇ ಇತ್ತೆಲ ಆಪೇರು. ಅಲ್ಪ ಮದ್ಮೆ ಆಪೇರು ಪಂದು ಜೋಕ್ಲೆಗ್ ಸಾಕ್ಷಾತ್ಕಾರ ಮಲ್ಪವೇರು. ಮಲ್ಲ ಮಲ್ಲ ಮೈದಾನ ಉಪ್ಪುಂಡು. ತೋಟ ಇಂಚಿನ ಪೂರ ಉಪ್ಪುಂಡು. ಇತ್ತೆ ಭಾರತೊಡೆ ಕೋಟ್ಯಾಂತರ ಜನಕುಲುಲ್ಲೇರು. ಅಲ್ಪ ಕೇವಲ ಒಂತೆ ಲಕ್ಷಾಂತರ ಉಪ್ಪೇರು ಪಂಡ 1 ಲಕ್ಷ ಉಪ್ಪೇರು. ಅಲ್ಪ ಈತೊಂಜಿ ಅಂತಸ್ತದ ಇಲ್ಲುಪ್ಪುಜಿ ಅಂಡ ಮುಲ್ಪೊಂಡು ತೇಪಂಡ ಜಾಗ ಇಜ್ಜಿ. ಅಲ್ಪ ಮಸ್ತ್ ದುಂಬು ಉಪ್ಪುಜಿ. ಅಲ್ಪ ದುಃಖದ ಚಿಹ್ನೆನೆ ಉಪ್ಪುಜಿ. ಅಲ್ಪ ಬೆಟ್ಟದ ಮಿತ್ತು ಪೋಪುನಾತು ದುಂಬುಪ್ಪುಜಿ. ಸ್ವರ್ಗ ಬಂದು ಪುದರಾದುಂಡು. ಈ ಸಮಯಡು ಮನುಷ್ಯರು ಮುಳ್ಳುದ ಕಾಡುರುಲ್ಲೇರು. ಏತು ಸುಖನು ಇಷ್ಟ ಮಲ್ಪೇರು ಆತು ದುಃಖ ವೃದ್ಧಿ ಆಪುಂಡು. ಇತ್ತೆ ಮಸ್ತ್ ದುಃಖುಂಡು. ಯುದ್ಧ ಅಂಡ
ನೆತ್ತರದ ನದಿಕುಲೆ ಹರಿಗೊಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ತಿಕ್ಕಿನಂಚಿನ ಜೋಗುಲೆಗು ಪ್ರೀತಿದ ಮಾತುಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗು ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತಮ್ಮ ನಡವಳಿಕೆ ಬೊಕ್ಕ ದೈವಿ ಗುಣ ಹಿಡ್ದು ಬಾಬನ ಪುದರ್ನು ಪ್ರಸಿದ್ಧಿ ಮಲ್ಪಡಾಪನು ಅಸುರಿ ಅವಗುಣನು ದೆತ್ತು ಪರಡಾಪನು ರಡ್ಡು ಈ ಪರತ್ ಜಡಜಡಿ ಭೂತ ಶರೀರದ ಮಿತ್ತು ಅವಶ್ಯವಾದ ಮಮತೆಯನ್ನು ದೀವನ್ರೆ ಬಲ್ಲಿ ಹೊಸ ಸತ್ಯಯುಗಿ ಶರೀರವನ್ನು ನೆನಪು ಮಲ್ಪರೆ ಬಲ್ಲಿ ಹೊಸ ಸತ್ಯಯುಗಿ ಶರೀರವನ್ನು ನೆನಪು ಮಲ್ಪಡಾಪನು ಪವಿತ್ರತೆದ ಗುಪ್ತ ಸಹಯೋಗವನ್ನು ಕೊರಡಾಪನು ವರದಾನ ಆತ್ಮೀಯತೆದ ಶಕ್ತಿದ ಮುಖಾಂತರ ದೂರೋಪುನಂಚಿನ ಆತ್ಮಲಿಗೆ ಕೈತಲದ ಅನುಭವ ಮಲ್ಪವನಂಚಿನ ಮಾಸ್ಟರ್ ಸರ್ವಶಕ್ತಿವಾನ್ ಭವ ಎಂಚ ವಿಜ್ಞಾನದ ಸಾಧನದ ಮುಖಾಂತರ ದೂರೋಪುನ ಪ್ರತಿ ವಸ್ತು ಸಮೀಪತೆದ ಅನುಭವಪನು ಅವೇ ರೀತಿ ದಿವ್ಯ ಬುದ್ಧಿದ ಮುಖಾಂತರ ದೂರದ ವಸ್ತು ಕೈತಲ್ದ ಅನುಭವ ಮಲ್ಪೆರೆ ಸಾಧ್ಯ ಎಂಚ ಜೊತೆಟುಪ್ಪುನ ಆತ್ಮಲನ್ನು ಸ್ಪಷ್ಟವಾದ ತೂಪರು ಪಾತೆರುವರು ಸಹಯೋಗ ಕೊರ್ಪರು ಅಂಚನೆ ದೆತನುವರು ಅವೇ ರೀತಿ ಆತ್ಮೀಯತೆಯ ಶಕ್ತಿದ ಮುಖಾಂತರ ದೂರ ಉಪ್ಪುನಂಚಿನ ಆತ್ಮಲೆಗು ಕೈತಲ್ದ ಅನುಭವ ಮಲ್ಪೆರೆ ಸಾಧ್ಯ ಐಕಾದು ಕೇವಲ ಮಾಸ್ಟರ್ ಸರ್ವಶಕ್ತಿವಾನ್ ಸಂಪನ್ನ ಬೊಕ್ಕ ಸಂಪೂರ್ಣ ಸ್ಥಿತಿ ಸ್ಥಿತಾಲೆ ಬೊಕ್ಕ ಸಂಕಲ್ಪ ಶಕ್ತಿನ ಸ್ವಚ್ಛ ಮಲ್ತನ್ಲೆ ಸ್ಲೋಗನ್ ನಿಕ್ಲ್ನ ಪ್ರತಿ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮದ ಮುಖಾಂತರ ಬೇತಕ್ಲೆಗ್ ಪ್ರೇರಣೆ ಕೊರ್ಪುನಂಚಿನ ಅಕುಲು ಪ್ರೇರಣಾ ಮೂರ್ತಿಯಾದುಪ್ಪೇರು ಅಚ್ಚ ಓಂ ಶಾಂತಿ.